ಹಲೋ ಬಂಧುಲೆ, welcome back to my channel. ಎಂಚುಲ್ಲರ್ ಮಾತಿರ್ಲ? ಯಾನು ಹುಷಾರುಲ್ಲೆ. ಅದಾಯ್ತು, ಶೀತ ಅಂದ್ ಗೊತ್ತಿಜ್ಜಿ. ಬರ್ಸಾಗ ಚಂಡಿ ಆತಿ ಜಾಣಲ ಶೀತ ತರಬೇನ ಪೂರ ಇತ್ತನ ಬ್ಲಾಗ್ ಮನ್ಪೆರ ಆಯ್ಜಿ ಎಂಕಲ್ನ. ಒಂದು ಜಿಷ್ಣಿ ಗೊತ್ತಿತ್ತು, ಪುಚ್ಚದ ಕಿನ್ನಿ ಉಂಟು ಉಂಟು. ಒಂದು ನಿಮಿಷ ಬತ್ತೆ. ಪುಚ್ಚದ ಕಿನ್ನಿ ಅವು ಹುಷಾರಿಜ್ಜಂದೆ ಆದಿತ್ತು. ಲೈಕ್ ಆ ಜೇಲು ದಿನ ಹುಷಾರಿಜ್ಜಂದೆ ಅದು ಉಂತುಂಬೆ ಬತ್ತೆ. ಅಂಚ ಅವು ಕೋಡೆ ತೀರುಂಡು. ಅವ್ಳು ತೋಟಡ್ ಮಣ್ಣು ಅಂತೇನೆ ಮೆಡಿಸಿನ್ ಕೊಣತಿತ್ತೆ. ಐಕೆ ಯಾನ್ ಪಂಡದು ಒಂಜಿ ಟ್ಯಾಬ್ಲೆಟ್ ಇತ್ತುಂಡು, ಬುಕ್ಕ ಒಂಜಿ ಸಿರಂಜುಡು ಒಯ್ತುದು ಕೊರ್ಪುನ ಒಂಜಿ ಟಾನಿಕ್ ದಲ ಇತ್ತುಂಡು. ಆಂಡ ಅವು ಐಕ್ ಆತೆ ಆಯಸ್ ಇತ್ತುಂಡು ಅಂತ ಪನ್ನೊಡೆ ಆತೆ. ಕೋಡೆ ಬೊಲ್ಪುಗು ತೀರುಂಡು. ವಾಮಿಟ್ ಮಂತೊಂದು ಇತ್ತುಂಡು, ಬುಕ್ಕ ಲೂಸ್ ಮೋಷನ್ ಸ್ಟಾರ್ಟ್ ಆದಿತ್ತುಂಡು. ದಾಯ್ತ ರೀಸನ್ ಕರೆಕ್ಟ್ ಗೊತ್ತಿಜ್ಜಿ. ಮೋಸ್ಟ್ಲಿ ದಾಯ್ತನ ವಿಷ ಪಾಡಿನ ವಸ್ತು ತಿಂತಂಡು ಆದಿಪ್ಪು, ಮಾಸನ್ಮಿನಿ ಅಂಚ ಆದಿಪ್ಪು. ಅಂಚ ಉಪ್ಪುಂಡು, ಜಿಂಜ ಬೇಜಾರಂಡು. ಎಂಕ್ಲ ಇಲ್ಲಲ್ಲಿ ಇತ್ತುಂಡು ಈತ್ನಡ್ ಇತ್ತನ ಮಾತ ಪುಚ್ಚೆಲ. ಇಂಚ ಅಂದ್ ಪಂಡ ಪತ್ತೆರೆ ಪೊನ್ನ ಬಲಿತೊಂದಿತ್ತು. ಆಂಡ ಮಾತ್ರ ಕಿನ್ನಿ, ಒಂಜೇ ಕಿನ್ನಿ. ಎಂಕ್ಲು ಸೋಪಾಡ್ ಕುಲ್ಲುಂಡ ಸೋಪಾದ ಕೈತಲ್ ಬರೊಂತುಂಡು. ಮಂಚ ಜೆತ್ತುಂಡ ಮಂಚದ ಕೈತಲ್ ಬತ್ತು ಜೆತ್ತೊಂದಿತ್ತು. ಫ್ರೆಂಡ್ಲಿ ಆದಿತ್ತು, ನಮ್ಮೊಟ್ಟಿಗೆ ಕೈತಲ್ ತಿಕ್ಕೊಂದಿತ್ತು. ಅಂಚ ಅವೇ ಒಂಜಿ ರೀಸನ್ಗ್ ನೆತ್ತ ಒಟ್ಟಿಗೆ ಇತ್ತು ಕಿನ್ನಿನ ಮಾತ ಕೊಡ್ತ ನೆನ್ ಮಾತ್ರ ಕೇಂಡಲ ಕೊಡ್ತೀನಿ ಅಂಚ ಅಣ್ಣಂದು ಪೋಂಡು. ನಿಜ ಬೇಜಾರಂಡು. ಸೊ ಅವು ನಮ್ಮ ಜಾಕ್ ಗುರ್ತಿಪ್ಪು. ಜಂಪ್ ಮನ್ಪೆರೆ ಕಲ್ತಾನ. ಎಸ್, ಜಂಪಿಂಗ್ ಜಪಾಂಗ್, ಜಂಪಿಂಗ್ ಜಪಾಂಗ್. ಒಂದು ಜಾಕ್ ఉంది, ಗೊತ್ತುಂಡ ನಿಕ್ಲೆ? ಕುಲ್ಲು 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 ಕುಲ್ಲು. ಬೂ ನಡಪೆ ನಡಪೆ ಪುಜ್ಜಿ. ನಾನು ಚಾ ಪರ್ದ ಅಂಗಡಿಗೆ ಪಿದಾಟ್ನೆ. ಚಾಗದ ಆಯ್ತು ಅಂತ ತೂಕ ಬಲೆ. ಚಾಗದೈತಮ್ಮ. ದೋಸೆ. ಸ್ಪೆಷಲ್ ದೋಸೆ ಪ್ರಿಪೇರ್ಡ್ ಬೈ ಅಮ್ಮ, ಮದರ್. ಕೊರ್ತಾಂಡ ಅಮ್ಮ, ಪೊರ್ತಾಂಡ ಅಮ್ಮ. ರ್ಯಾಂಡ್ ನನ್ನ ಚಾ ಪರತ ಪಿದಾಡ್ನೆ. ಅಮ್ಮ ದೋಸೆ ಮೈ ತೊಂದಿಲ್ಲ. ಮ್ಯಾಗಿನ್ ತೋಜ ನಿಕ್ಲೆಗೆ. ಪುಚ್ಚೆ ಓಡಿ ಅದೇ ಒಂಜಿ ಪುಚ್ಚೆ ನೆಟ್ಟು. ಒಂಜಿ. ಒಂಜಿ, ರಡ್ಡ್, ನಾನೊಂಜಿ ಅವಡತಿ. ಒಂದು ಮ್ಯಾಗಿನ ಕಿನ್ನಿಲು, ಒಂದು ಇತ್ತೆದ ಕಿನ್ನಿಲು. ಒಂದೇ ಮ್ಯಾಗಿ ಬಲಿಪುಂಟುಲೆ ಕೈತಾರೆ ಪುನಗ. ಇಂದ ಕಿನ್ನಿನ ಓಲ್ ದೀತನೆ. ಕೊನದು ಕೊನದು ಒಲಾಲ ಒಂದು ಇಕ್ಕಡೆ ದೀಪುಣೆ. ಗಾಡ್ರೇಜ್ ದಟಿಟ್ಟು, ಮಂಚ ದಟಿಟ್ಟು. ಕುಲ್ಲು ಪೊಲಿ ಪೊಲಿ. ನಾನು ಒಂಜಿ ಅವಳು ಮೂಜಿ ಕಿನ್ನಿ ಉಂಡು ಉಂಡು ಅದಿಟ್ಟು ಬಲ. ಏ ಓಡೆ ತುಚ್ಚೊಂದು ಪೋಪುಣೆ ಇಪ್ಪಡವು. ತುಚ್ಚೊಂದು ಪೋಪುಣೆ, ಎಕ್ಸ್ಪೋರ್ಟ್ ಮನ್ಪುಣೆ. ಓಡೆಗೆ ಎಕ್ಸ್ಪೋರ್ಟ್ ಮನ್ಪುಣೆ? ಗಾಡ್ರೇಜ್ ದಡಿಕ್ ನೆತ್ತೊಲ ಇತ್ತನೇದಾಯ್ತು. ಕೋಡೆ ನಿನ್ನ ಒಂಜಿ ಬಾಲೆ ತೀರ್ದನು ಗೊತ್ತು ನಿಕ್ಕು. ಒಂಜಿ ಚೂರು ಬೇಜಾರಿಜ್ಜೆ. ಆ ಹುಷಾರ್ ಜನ ಆದಿಪ್ಪುನಗ ಸಮೇತ ಒಂದು ಕೈತಡೆ ಪೋತುಜ್ಜಿ. ಪೆಟ್ಟೆ ಇಕ್ ಆತು ಕೋಪಾತಿಂಡೆ. ಕಿನ್ನಿಲ್ಡ ಒಂದು ದಿನ ಮಾತ್ರ ಪ್ರೀತಿ. ಬುಕ ಒಂಚೂರು ಮಲ್ಲಾಯಕ ಗೊರ್ರ್ ಅಂಚ ಮಂತ ಇಪ್ಪುನೊಂದು ದಾಗಿಂದ ಗೊತ್ತು ಎಂಕ್ಲೆಗ್. ಇತ್ತೆ ಎಕ್ಸ್ಪೋರ್ಟ್ ಮನ್ಪುಂಡು ಒಂದೊಂದು ದಿಕ್ಕಗ್. ಬೆಲ್ಲಿನ್ ತುಲಿ ಅಬ್ಸರ್ವ್ ಮಂತೊಂದುಂಡು ಮಾತೆಲ್ಲ. ಚಾಕ್ ದೋಸೆ ಎಲ್ಲ ಕಜಿಪುಲ ಎನ್ ಮಜಾ ಉಂಡು. ಲೇಟ್ ಆಗ ಅಂಗಡಿಗೆ ಪಿದಾಡ್ನಿತ್ತೆ. मेरा चप्पल किधर है? उधर है. ಆವ್ ಆವ್. ನಿತ್ತೆ ಪಾರ್ಕಿಂಗ್ ಮೋಡ್ ಉಂಡು. ಸ್ಟಾರ್ಟ್ ಮನ್ಪೆರೆ ನಿನ್ನ ಹೊತ್ತನಾಂಡ್. ಗಾಡಿ ಸ್ಟಾರ್ಟ್ ಆದಂಡು, ದಾಲ ಸೌಂಡ್ ಇಜ್ಜಿ. ಎಕ್ಸಲೇಟರ್ ಕೊರ್ಂಡ ಪೋಪುಣ್ಣೆ. ಹಿಂದೆ ವಾರ್ನ ಉಂಡು. ಎಕ್ಸಲೇಟರ್ ಕೊರ್ಂಡ ಪೋಪುಣ್ಣೆ. ಅಂಚ ಜೋಕುಲು ಮಾತ ಇತ್ತದ ಸ್ಟಾರ್ಟ್ ಅಪ್ನ ಗೊತ್ತಾವುಜಿ. ಹತ್ತದ ಮಿನಿ ಎಕ್ಸಲೇಟರ್ ಕೊರಿಯರ್ನ ಸುಯಿಂಕ ಒಂಜಿ ಬಟನ್. ಚೂರು ಪೊರ್ತು ಇಂಚನೆ ಸ್ಟಾರ್ಟಿಂಗ್ ಇಡೈತೆ. ಒಂಜಿ 3 ಮಿನಿಟ್ ಪೂರ ನಮ್ಮ ದಾಲ ಮಂತಿಜಿಂಡ ಅವು ಆಟೋಮೆಟಿಕ್ ಆದ ಪಾರ್ಕಿಂಗ್ ಮೋಡ್ಗೆ ಪೋಪುಂಡು. ಇಂಚ ಇಂದೆ ಪಾರ್ಕಿಂಗ್ ಮೋಡ್, ಸ್ಟಾರ್ಟ್ ಮೋಡ್. ಸ್ಟಾರ್ಟ್ ಆತನ ಗಾಡಿ. Bye Jack, see you later. ಯಾನ್ ಅಂಗಡಿ ಓಪನ್ ಮಂತದ ಯಾಕೆ ಫಸ್ಟ್ ಬೇರೆ ಗೊತ್ತುಂಡೆ. ನೆನ್ಪುರ ಒತ್ತರ ಮಂತದ ಇರೋಡು ಎನೇ ಪಲಂಚನೆ. ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಒತ್ತರ ಅಂತಿಪ್ಪುಂಡು. ಯಾನಿ ಒತ್ತರ ಮಂತಿಪ್ಪುಜಿ, because ಮಂತಿಂದ ಪಿರೊಂಜಿ ಕಸ್ಟಮರ್ ಬನ್ನ ಪಿರ ಇತ್ತು ಪಾಡು. ರೈಟ್, ಟೋಟಲ್ ಅದು ಒಟ್ಟಿಗೆ ಮಾಡ್ತೀನಿ ಎಡ್ಡೆ ಐತೆ. ಅವೆಲ್ಲ ಪಾಲಿಸಿ ಆಕ್ಚುಲಿ ಇಂದು ರಾಂಗ್. ಅಂಗಡಿಡು ಪೂರ ಅಪ್ಪ ಕಣೆ ಮಡಿತಿದ್ದೇವೆ. ಎಂಕು ಉದಾಸೀನ. ಮಾತ ಮಾಡಿಸ್ತಿದ್ದೆ. ಇತ್ತೆ ಇತ್ತೆ ಉದಾಸೀನ ಸ್ಟಾರ್ಟ್ ಆಯ್ತು. ದುಂಬು ಪೂರ ಅಪ್ಪಪ್ಪ ಗಣೆ ಮಾಡಿತಿಡುಂತೆ. ಇತ್ತೆ ಪಂಡ ಉದಾಸೀನ ಬುಕ್ಕ ಅವಳು ಚನಿತೆ ನಡೆಯಲೆಪ್ಪೇರು ಬುಕ್ಕ ಎಡಿಟಿಂಗ್ ಪೂರ ಕೆಲಸ ಇಪ್ಪುನು. ಅಂಚ ನೆಕ್ಸ್ಟ್ ಡೇ ನಾನು ಮಾರ್ನಿಂಗ್ ಮಾಡಿತಿಪ್ಪುನೆ ಅಂತ. ಮಲ್ಲ ಕಸ್ಟಮರ್ ಇಜ್ಜೆರಿ. ಆಟಿ ಅದೇ ಆಟಿಗೆ ಡ್ರೆಸ್ ತೆಪ್ಪುನೆ ಕಮ್ಮಿ, ನಿಕ್ಲೆ ಗೊತ್ತಿಪ್ಪು. ಡ್ರೆಸ್ ಇತ್ತೆ ಇಂಕ ಸ್ಟಾಕ್ ಖಾಲಿ ಅಣ ಅತಿ. ಬೊಲ್ಪುದ ಬೇಲೆ ಅಂಡ್ ಅಡಿತದ ದೀಪ ದಿದಾಂಡ್. ಬುಕದಾಯ್ತ ಗೊತ್ತುನೆ ಇನಿತ ಡೇತ ಪ್ಲಾನ್ ದಾಯ್ತ ಅಂದ್ ಪಂಡ ರಡ್ಡ್ ಕೆಲಸ ಉಂಡು. ಒಂಜಿದಾಯ್ತ ಅಂದ್ ಪಂಡ ಕೋಡೆಂಗ್ ಒಂಜಿ ಕಸ್ಟಮರ್ ಬತ್ತಿತ್ತೇರು. ಅರೆಗ್ ಬೋಡೈನ ಐಟಮ್ ತಿಕ್ಕದಿಜಿ, ಬೇತದೆ ತೊಂಡೇರು. ಅಂಡ ಅರೆಗ್ ಒಂಜಿ ಐಟಮ್ ಎಲ್ಲೆಗ್ ಬೋಡಿತ್ತನಿಗೆ. ಅಂಚ ಎಲ್ಲೆಗತ್ತು ಕೋಡೆ ಎಲ್ಲೆಗ್ ಬೋಡು ಪಂದಿತ್ತೇರು ಪಂಡ ಇನಿಕ್ ಬೋಡಿತ್ತು ನೀನಿ ಬಯ್ಯಾಗ. ಸೊ ಯಾನ್ ಕೊನತ್ತು ಕೊರ್ಪೆ ಅಂದ್ ಪಂದಿತ್ತೆ. ಯಾನ್ ನೆನತಿತ್ತೆ ಬಸ್ಸಿಟ್ಟು ಪಾಂಡ ದೆತ್ತೊನೊಲಿ ವಿಟ್ಲಾಗ. ಆಂಡ ಎಂಕ್ ಕುಡ್ಲಡ್ ಪೋನಗ ಪಿರಲ ರಡ್ಡ್ ಕೆಲಸ ಉಂಡು ಕುಡ್ಲಡ್. ಸೊ ಯಾನ್ ಕುಡ್ಲಡ್ ಕುಡ್ಲಗ್ ಪೋದು ಬತ್ತಿನ ಎಡ್ಡೆ ಎಂಕ್ ತೋಜುಂಡು. ಪೊಪ್ಪಡ ಕೇನ್ಗ. ಬುಕೊಂಜಿ ಕೆಲಸದಾಯ್ತ ಅಂದ್ ಪಂಡ ಪೊಪ್ಪಗ್ ಒಂದಿಕ್ಕ್ ಪೇರ ಉಂಡು. ಅಂಚ ಯಾನ್ ಗ್ರೋಸರಿ ಅಂಗಡಿಡ್ ಉಂತೊಡಾಪುಂಡು. ಸೊ ಪೊಪ್ಪ ಪೋದು ಬತ್ತದಾಯಕ ಬುಕ್ಕ ಕುಡ್ಲಗ್ ಪೋಡಾತೆ. ದಾಯ್ತ ಆಪುಂಡು ಗೊತ್ತುಜಿ. ಪೊಪ್ಪಡ ಕೇನ್ಗ ದಾಯ್ತ ಅಂದ್. ಪೊಪ್ಪ ಓಕೆ ಇಂದ್ ಪಂಡ ಕುಡ್ಲಗ್ ಪೋಪುನೆ. ಇಜ್ಜಿಂಡ ಬಸ್ಸಿಗೆ ಪಾಡ್ದು ಬಸ್ ಹಿಡಿದು ತೊಂಡಾಂಡ್. ಸೊ ಬುಕ್ಕ ರಡ್ಡ್ ಕೆಲಸ ಪೆಂಡಿಂಗ್ ಆಪುಂಡು ಯಾನ್ ಕುಡ್ಲಗ್ ಪೋಯಿಜಿಂದಾಂಡ. ಕುಡ್ಲಗ್ ಪೋಯಂಡ ಮಾತ ಬೇಲೆಲ ಕಂಪ್ಲೀಟ್ ಆಪುಂಡು. ದಾಯ್ತ ಆಪುಂಡು ತೂಕ. ಪೊಪ್ಪಡ ಕೇನ್ಗ. ಪೊಪ್ಪ ದಾಯ್ತ ಪನ್ಪೇರು ಅಂಚ ಬಲೆ ಪೋಯ್. ಪರ್ಮಿಷನ್ ತಿಕ್ಕುಂಡು. ಪೊಪ್ಪ ಇತ್ತ ಪೇಂಟೆ ಪೋತೇರು. ಪೊಪ್ಪ ಪೇಂಟೆ ಪೋದು ಬತ್ತದಾಯಕ ಯಾನ್ ಕುಡ್ಲ ಪಿದಾಡ್ನೆ. ಕುಡ್ಲಗ್ ದಾಯ ಪೋಪುನೆ ಯಾನ್ ನಿಕ್ಲೆ ಬುಕ್ಕನೆ ಪನ್ಪೆ. ಇತ್ತೆ ಯಾನ್ ಗ್ರೋಸರಿ ಅಂಗಡಿ ಉಲ್ಲೆ. ಮಧ್ಯಾಹ್ನ ಒಂದು ಬತ್ತೇನೆ, ಬೇಗ ಬರ್ಪೆ ಅಂತೀರು. ತೂಕ ವೇಟಿಂಗ್. ಎಲ್ಲ ಜನಲ ಇಜ್ಜೆರಂದೆ ಹೊರ್ದ ಕಟ್ಟುಂಡು. ಅಂಚ ಚೂರು ಜನ ಇಪ್ಪೇರು. ಕೋಲ್ಡ್ ಐಕ್ ನೆಕ್ ಪೂರ ತುಂಬುಲತ್ತೆ. ಪೊಪ್ಪ ಬನ್ನಗ ಲೇಟ್ ಆವ್ಗೆ. ಯಾನ್ ಅಮ್ಮಗ್ ಕಾಲ್ ಮಂತೆ. ಎಂಕಲ ಪೊರ್ತಾಂಡು ಅಮ್ಮ ಬರ್ಪೆ ಅಂಡೇರು. ಯಾನ್ ಅಂಚ ಪಿದಾಡ್ನೆ. ಇತ್ತೆ ಗಂಟೆ ಒಂಜಿ ಗಂಟೆ ಕರೀಂಡು. ಒಂಜಿ ಗಂಟೆ ದುಕಾನ್ಲ ಕುಡ್ಲ ಪಿದಾರೋಡು. ಅಮ್ಮಗ್ ವೆಯ್ಟ್ ಮಂತೊಂದುಲ್ಲೆ. ಕುಡ್ಲಾಗೆ ಅಮ್ಮ ಬತ್ತೇರು. ಚೂರು ಸಾಮಾನು ಹೊಡಿತುಂಡು. ಪಿದಾಡ್ನಿತ್ತೆ ಇಲ್ಲಡೆ ಒಣಸ್ ಮಂತದ್ದು ಪೂಡ. ಲೇಟ್ ಆನ್ ಪೋಪೆ ಸ್ಕೂಟರ್ ಪೋಣತ್ತೇರು. ಅರ್ಜೆಂಟ್ ಬಿಟ್ಟು ಜಾಗ್ರತೆ. ಹೌದು. ಅಂದ್ರೆ ಐನು ಕೊಟ್ಟು ನೆಟ್ಟುಂಡು ಇದಾಯಿ ಐನೊಂದು ಚೀಲ ಪಾಡು ಚೀಲ ಕಪಾಟ ಉಂಡು. ಹೌದು. ವರ್ಷ ಆಗ್ತಾನೆ ಉಂಡು ತೋಪುನೆ. ಒಣಸ್ ಮಂತ ಪೋಪುನೆ. ಪೋಯ್ ಬಲೆ. ಬಟ್ಟಲು ಪೂರ ನೆಟ್ಟುಂಡು ಬಾಲ್ದಿರ. ಕಜ್ಬುದಾಯ್ತಕ್ಕ ಬೆಂಡೆಕಾಯಿ ಬೆಂಡೈ ಕಜ್ಪು. ಪೊಪ್ಪ ಪಿದಾಡಿಯರಿಗೆ ವಿಟ್ಲಾರ್ದು ಸರಿ ಆಪುಂಡು. ಯಾನ್ ಸ್ಕೂಟರ್ ಇಚ್ಚಿನ ಟೆನ್ಷನ್ ಆಂಡ್. ಬೈಕ್ದ ಟೈರ್ ಎದುರು ಎದುರುದ ಟೈರ್ ಫುಲ್ ಫ್ಲಾಟ್. ಅಂದ್ರೆ ಚೂರು ಪೋಡಿಗೆ ಆಪುಂಡು ಜಾರುಂಡತೆ. ಮೊನ್ನೆ ಆರ್ಲ ಪಂಡೇರು, ತ್ರಿವಿಕ್ರಮ್ನ ದೊಡ್ಡಪ್ಪಲ ಪಂಡೇರು, ಟೈರ್ ಫುಲ್ ಫ್ಲಾಟ್ ಆತುಂಡು. ಅಂಚ ಇಟ್ಟು ಪೋರೆ ಚೂರು ಡೇಂಜರ್ ಬರ್ಸಲತೆ. ಅಂಚ ಪೊಪ್ಪ ಪಿದಾಡಿಯರಿಗೆ ಸ್ಕೂಟರ್ ಪೋವಲಿ. ಪೊರ್ತಾಂಡು ತೂಕದಾಯ್ತು ಆಪುಂಡು. ಯಾನಿತ ಪಿದಾಡ್ನೆ ಬೈಕ್ ದಾಂಡ. ಬೈಕ್ ಪೊಪ್ಪಗ್ ಚೂರು ಬೇಲುಂಡಿ ನಾನಲ್ಲ ಲೇಟ್ ಆಪುಂಡಿಗೆ ಬನ್ನಾಕ. ಯಾನ್ ಪಿದಾಡ್ನೆ ಬೈಕ್ ದಾಯಗ ಕುಡ್ಲ ಪೋಂದುಲ್ಲ. ಯಾನ್ ಕುಡ್ಲಾಡೆ ಪನ್ಪೆ. ಪಿದಾಡ್ನೆ. ಜಿಂಜ ಲೇಟ್ ಆಂಡ್. ಮೂಡ್ ಆಫ್ ಆಂಡ್. ಅಂಚೆನೆ ದೂರಾಂಡ ಪೋರಿತನ ಕರೆಕ್ಟ್ ಟೈಮ್ಗೆ ಪಿದಾಡೋಡು. ಲೇಟ್ ಆಂಡ ಇಂಚ ಪೂರ ಆಂಡ ಇಂಚ ಮೂಡ್ ಆಫ್ ಆಪುಂಡು. ಬುಕ್ಕ ರೈನ್ ಕೋಟ್ ಪತ್ತೊನೋಡು, ಹೆಲ್ಮೆಟ್ ಪತ್ತೊನೋಡು. ಪೋಯ್ ಎತ್ತಿ ಅನಿತ್ತೆ ಕುಡ್ಲಾಗ ಎತ್ತಿ. ಎಂಕ್ ಲೇಟ್ ಆಂಡ್ ಪಂಡದು ಅಮಸರ ಅಮಸರ. ಅಂಚ ಫಾಸ್ಟ್ ಬತ್ತನೆ. 3 ಗಂಟೆ ಆಂಡಿತ್ತೆ. ಇತ್ತೆ ಪೋಂದುಲ್ಲೆ ಮಾರ್ಕೆಟ್ ರೋಡ್ ನಡತೊಂದು ಪೋಂದುಲ್ಲೆ. ಅಂಗಡಿಗೆ ಬೋರ್ಡೈನತ್ ಐಟಮ್ ಪರ್ಚೇಸ್ ಮಂತೆ. ನಾನೊಂದಿಕ್ಕು ಪೇರ ಉಂಡು. ಅವು ದೂರದ ಐಟಮ್ ನಾನು ಇಲ್ಲಲೆ ಪಂತೆ. ಇತ್ತೆ ಪೋಂದುಲ್ಲೆ ಮಾರ್ಕೆಟ್ ರೋಡ್ ಬಲೆ ಪೋಯ್. ಮಾರ್ಕೆಟ್ ರೋಡ್ ಕುಡ್ಲಾದ ವೆಜಿಟೇಬಲ್ಸ್ ಪೂರ ಉಂಟು. ಎಂಕಲ್ನ ಗಾಡಿ ಜಿಂಜ ದೂರ ಉಂಟು, ನಡ್ತೊಂದು ಪೋಡಾಡೆ ಮುಟ್ಟ. ಮುಲೋಲ ಪಾರ್ಕಿಂಗ್ ಜಾಗ ಇಜ್ಜಿ. ಪಾರ್ಕಿಂಗ್ ಉಂತಾರೆ ಚೂರು ಪೋಡಿಗೆ ಆಪುಂಡು. ಪೊಲೀಸ್ನಕ್ಲು ಬತ್ತೇರ್ ಮಿನಿ ತೊಂದರೆ ಆಪುಂಡು ತೆಂಚ. ಫೈನಲ್ ಎತ್ತೆ ಇಲ್ಲಡೆ. ಅಕ್ಕ ರಪ್ಪ ಬುದತ್ತೆ ಜಾಂದ ಜ್ಯೂಸ್ ಕೊಡ. ಬಾಜಲ ಅಂತ ನಾನು ಸ್ಪ್ರೈಟ್ ಎಲ್ಲ ಪಪ್ಸ್ ಎಲ್ಲ ತಿಂದೆ. ಒಂದು ಕೋಚಿಂಗ್ the ಕೇಳಿದೆ 3 ಮಂತ್ the ಸಿಗೆ. ನೆಕ್ಸ್ಟ್ ಮಂತ್ ಎಕ್ಸಾಮ್ ಅಲ್ಲ. ಕೋಡ ವರ್ಷ ಅಂದಿ. ಹೆಲ್ಮೆಟ್ ಇದ್ದೆ ಅಣ್ಣ. ಹೆಲ್ಮೆಟ್ ಬಾರ್ದಿತ್ತು ಅಂದಿಜ್ಜಾಂಡ್. ಲೈಸೆನ್ಸ್ ಇಜ್ಜಾಂಡ್. ಲೈಸೆನ್ಸ್. ಹೆಲ್ಮೆಟ್ ಇತ್ತನೇ. ಅದು ಎಂಚಿನ ಬಂತ ನೀತ ಅರ್ಜೆಂಟ್. ಪೊಲೀಸ್ ನಕ್ಲು ಕೇಂದ್ರ ಚೈನ್ ಕೊರ್ನೆ ಗೊತ್ತಾಯ್ತು ಅನ್ಪುಣೆ. ಅವಳ ಒಂಜಾರ ಬಂದ ಚೈನ್. ಗೊತ್ತಾಯ್ತು ಅನ್ಪುಣೆ. ಏ ಯಾನಿತ ಕುಡ್ಲ ಪೋದು ಬತ್ತೆ. ಕುಡ್ಲಾಗ ದಾಯ ಪೋತುನೆಂದು ನಿಕುಲ್ಲ ಸರಿಯಾದ ಪನಿಯರ್ನೇ ಆತಿಜಿ. ಕುಡ್ಲಾಗ ದಾಯ ಪೋತುನೆಂದು ಪಂಡ ಡ್ರೆಸ್ ಅವಡಿತ್ತುಂಡು. ಒಂದು ಒಂಜಿ ಕಸ್ಟಮರ್ಗೆ ಯಾನಿನ್ ಎತ್ತವೆ ಅಂದ್ ಪಂದಿತ್ತೆ. ಅಂಚೆ ಯಾನ್ ಕೊಣತ್ತಿನ ಬೋರ್ಡ್ ಐಟಮ್ ಒಂಜಿ ಕೊಣತ್ತೆ. ಬುಕ್ಕೊಂಜಿ ದಾಯ್ತ ಕೆಲಸ ಅಂದ್ ಪಂಡ ಯಾನ್ ಬ್ಯಾಂಕಿಂಗ್ ಎಕ್ಸಾಮ್ ಒಂಜಿ ಪಾಡ್ದೈತೆ. ಐನ ಕೋಚಿಂಗ್ ದ ಬಗ್ಗೆ ಒಂತ ಇನ್ಫಾರ್ಮೇಶನ್ ಬೋಡಿತ್ತು. ಅಂಚ ಕೋಚಿಂಗ್ ಸೆಂಟರ್ಗೆ ಪೋದು ಒಂತ ಇನ್ಫಾರ್ಮೇಶನ್ ಪೂರ ದೆತ್ತೊಂಡೆ. ಸೇರೋಡ ಬೊರ್ಚ ಅಂದ್ ಗೊತ್ತಿಜ್ಜಿ. ಪೊಪ್ಪಡ ಕೇನೋಡತ್ತೆ. ಫೀಸ್ ಒಂತೆ ಜಾಸ್ತಿ ಉಂಡು ಅಂತ ಆಪುಂಡು ಎಂಕ್. ಪೊಪ್ಪ ದಾಯ್ತ ಪನ್ಪೇರ್ ತೂಕ. ಆ್ಯಂಡ್ ಉಂತ್ಲೆ ಉಂತ್ಲೆ ಬತ್ತೆ, ಪೋಪೆ ಪೋಪೆ ಉಂತ್ಲೆ ಬತ್ತೆ. ಮುಖದಾಯ್ತ ಅಂದ್ ಪಂಡ ಅವು ಅರ್ಜೆಂಟ್ ಪೋಯಿನೆ ಯಾನ್. ಮುರಾನಿ ಕೋಡೆ ಪೂರ ಪೋಯಿ ಪೋಯಿ ನೆನೆತೊಂತೆ. ಪೋಯಿರ್ನ ಇಜ್ಜಿ ಬೇಲೆದ ನಡುಟು. ಅಂಚ ಇನಿ ಪೋವೊಡೆಂದು ಅರ್ಜೆಂಟ್ ಪೋಯಿನೆ. ಬೈಕ್ ಡಂಡ ಬೈಕ್ ಇಂದು because ಎಲ್ಲ ಆಪುಜಿ, ಎಲ್ಲ ಬೇತೆ ಬೇರೆ ಉಂಡು. ಬೊಕ ಎಲ್ಲಂಜಿಲ ಆಪುಜಿ. ಬೊಕ ಸಂಡೆ, ಸೋಮವಾರ ಗಂಡ. ಅಂಚ ಅರ್ಜೆಂಟ್ ಪೋವೊಡೆಂದು ಪಂಡದು ಪೋಯಿನೆ. ಕುಡ್ಲಗ ಪೋಯರೆ ಲಾಸ್ಟ್ ದ ರೀಸನ್ ದಾಯ್ತ ಅಂದ್ ಪಂಡ, ಲಾಸ್ಟ್ ದ ಬೇಲೆ ದಾಯ್ತ ಅಂದ್ ಪಂಡ ಯಾನ್ ಬುಕ ಪನ್ಪೆ ಬ್ಲಾಗ್ ದ ಎಂಡಿಡ್. ಅಂಡ್ ಐಕ್ ದುಂಬು ದಾಯ್ತ ಗೊತ್ತುಂಡೆ, ಕೆಲವರು ಮಾತ ಕೆಲವರಿಂದ ಪಂಡ, ಎಸ್ಪೆಷಲಿ ಯಾನೆ ಒರೋರ ಎನ್ನಡ ಐಫೋನ್ ಇಜ್ಜಿ, ಎನ್ನಡ ಬೇಲೆ ಇಜ್ಜಿ, ಎಂಕ್ ಬೇಲೆ ಇಜ್ಜಿ, ಅವು ಇಜ್ಜಿ, ಇಂದು ಇಜ್ಜಿ, ಟೆನ್ಷನ್ ಡಿಪ್ಪೆ. ಅವು ದಾಯಗಂಚ ಎಂಕ್ ಫೀಲ್ ಆಪುನೆ ಅಂದ್ ಪಂಡ, ನಮಕ್ ದಾಯಗಂಚ ಫೀಲ್ ಆಪುನೆ ಆದಿಪ್ಪು ಅಂದ್ ಪಂಡ, ನಮ್ಮ ನಮ್ಮಿರ್ದ ಮಿತ್ತಿತ್ತಿನಕ್ಲೆಗ್ ನಮ್ಮ ಕಂಪೇರ್ ಮನ್ಪುವ. ಅಕಲ್ಡ ಎಡ್ಡೆ ಫೋನ್ ಉಂಡು, ಅಕಲ್ಡ ಜಾಬ್ ಉಂಡು, ಎಡ್ಡೆ ಸ್ಯಾಲ್ರಿ ಉಂಡು, ಅಂಚ ಪೂರ ನಮ್ಮ ಅಕ್ಲೆಗ್ ಕಂಪೇರ್ ಮನ್ಪುವ. ಐರ್ದಿತ್ತೆ ಯಾನಿತ್ತೆ ಬಂದರ್ ರೋಡ್ ನಡತೊಂದು ಪೋನ ತೂಯ ಜಿಂಜ ಜನನ್ ರೋಡ್ ಸೈಡ್ ಫ್ರೂಟ್ ಮಾಡೊಂದುಲ್ಲೆರ್, ರೋಡ್ ಸೈಡ್ ಜಿಂಜ ಸಾಮಾನು ಬಂಗ ಮತ್ತದು ಕೊನೊಂದುಲ್ಲೆರ್, ಕೆಲಸ ಮಂತೊಂದುಲ್ಲೆರ್. ಆಂಡಲ ಅಕ್ಲು ಖುಷಿ ಆದುಲ್ಲೆರ್. ನಮ್ಮಡ ಈ ತಿತ್ತುದ್ಲ ನಮ್ಮ ಯಾನ್ ಎಂಡ್ ಕಾವಿಜ್ಜಿ, ಇಂದು ಇಜ್ಜಿ, ಟೆನ್ಷನ್ ಉಲ್ಲ ಉಲ್ಲ. Because ಯಾನ್ ಎಂಡ ದಾಯ್ತ ಉಂಡು ಐಕ್ ಗ್ರೇಟ್ಫುಲ್ ಆದಿಜ್ಜಿ. ಸೊ ನಮ್ಮ ನಮ್ಮಡ ದಾಯ್ತ ಉಂಡು ಐಕ್ ನಮ್ಮ ಗ್ರೇಟ್ಫುಲ್ ಆದಿಪ್ಪೊಡು, ನಮ್ಮ ಐಕ್ ಖುಷಿ ಆದಿಪ್ಪೊಡು. ಅಟ್ಲೀಸ್ಟ್ ಯೂಟ್ಯೂಬ್ ಚಾನಲ್ ಉಂಡು, ಎಂ.ಬಿ.ಎ ಕಂಪ್ಲೀಟ್ ಆತುಂಡು, ನೆಕ್ ಖುಷಿ ಆದಿಪ್ಪುನಂತ ಬದಲು ಅವು ಇಜ್ಜಿ, ಇಂದು ಇಜ್ಜಿ ಇಂದು ಬೇಜಾರು ಇಪ್ಪೆ. ಅಂಚ ಇಪ್ಪೆಲ್ಲ ಬಲ್ಲಿ ಯಾನು ಗೊತ್ತಾನತ ಎಂಕ್ ಯಾನೆ ಪನೊನ್ನೆ. ಬುಕ್ಕದಾಯ್ತ ಪಂಡ ಕುಡ್ಲಡ್ ಲಾಸ್ಟ್ ದ ಬೇಲೆದಾಯ್ತ ಗೊತ್ತುಂಡೆ. ಎನ್ನ ಟ್ರೈಪಾಡ್ ಫೈನಲ್ ಎನ್ನ ಕೈ ಸೇರಿಂಡು. ಎನ್ನ ಫ್ರೆಂಡ್ ನವಲು ಬಾಕಿ ಆದಿತ್ತು ನಂದು ಪಂಡತೆ, ತಿಕ್ಕಣೆ ಎನ್ನ ಕೈಕ್. ಇಂದುದಾಯ್ತ ಗೊತ್ತುಂಡೆ, ಚಿಪ್ಪು. ನಿಕ್ಲೆ ನನ್ನ ಫಾಲೋ ಮಂತೊಂದಿತ್ತಾರನ ಗೊತ್ತಿಪ್ಪು. ನಿಕ್ಲೆ ಕರೆಕ್ಟ್ ಆದ ನನ್ನ ಫಾಲೋ ಮಂತೊಂದಿತ್ತಾರನ. ಇಂದು ಯಾನ್ ವೈವಾ ಪ್ರೆಸೆಂಟೇಷನ್ಗೆ ಉಡುಪಿಗೆ ಪೋದಿಪ್ಪುನಗ ಕೊಣತ್ತೀನಿ, ಬೀಚ್ ಪೇಜಿದ ಕೊಣತ್ತೀನಿ. ಈ ಬ್ಲಾಗ್ ನಿಕಲ್ ತೂದಿಜ್ಜಾರ್ಡ, ಯಾನ್ ಉಡುಪಿಗೆ ವೈವಾ ಪ್ರೆಸೆಂಟೇಷನ್ ಪೋಯಿನ ಬ್ಲಾಗ್ ತೂದಿಜ್ಜಾರ್ಡ ಲೆಫ್ಟ್ ಕ್ಲಿಕ್ ಮಂತನ ತೂವೊಲಿ. ಯಾನ್ ಈ ಬ್ಲಾಗ್ ಇಡೆಗೆ ಎಂಡ್ ಮನ್ಪೆ. ನನ್ನ ಚಿಪ್ಪುನು ನಿಕ್ಕ ಪಾಡುಡು ಅಕ್ವೇರಿಯಂಗೆ ಪಾಡಿರೋದು ದೇತೊಂದು. ನೇನೆ ಅಕ್ವೇರಿಯಂಗೆ ಪಾಡುಗ ಎಲ್ಲದ ಬ್ಲಾಗ್ ನೀನು ಶೇರ್ ಮನ್ಪೆ. ಯಾನ್ ಈ ಬ್ಲಾಗ್ ಇಡೆಗೆ ಎಂಡ್ ಮನ್ಪೆ. ನಾನು ಅಂಗಡಿಗೆ ಪಿದಾಡ್ನೆ. ಪಪ್ಪಗೆ ಚಾ ಕೊನೋದು ಕೊರಡು ಕೊರ್ತಾಂಡೆ ಬಯ್ಯದ ಚಾ. ಈ ಬ್ಲಾಗ್ ನಿಕ್ಲೆಗ್ ಚೂರಾಲ್ನ ಇಷ್ಟ ಆದಿಪ್ಪೂಂದು ನೆನೆತೊನ್ವೆ. ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. 10,000 ಸಬ್ಸ್ಕ್ರೈಬರ್ ಆಯ್ನತ್ ಬೇಗ ಕಂಪ್ಲೀಟ್ ಮನ್ಪುಲೆ. Thank you for watching.